ಯಾರೇ ನನ್ನ ಮನೆ ವಿಷಯ ಇದ್ದರೂ ನನ್ನ ಮಗನ ಹತ್ರ ಮಾತಾಡಿ, ನನ್ನ ಹತ್ರ ಮಾತ್ರ ಮಾತಾಡ್ತಾರೆ. ಅರೆ ಜಪ್ಪುನ ಟೈಮ್ ಪೂರ ಕಾಲ್ ಬರ್ಪಿಂಗೆ ಒಂದು ಪೂರ ಇಂಚಿನ ಅವಸ್ಥೆ ಮಕ್ಕಳನ್ನ ಉನ್ನೆ ಎನ್ನ ವೀಡಿಯೋ ನಕುಲ ತೂ ಒಂದುಲ್ಲೇರು ಏರ್ ಪೂರ ಉಲ್ಲೇರು ಬ್ರೋಕರ್ ನಕಲು ಪೂರ ಅಕುಲ ತೂ ಒಂದುಲ್ಲೇರು ಬ್ರೋಕರ್ ನಕ್ಲೆಗ್ಲ ಅರ್ಥವಾಡು ಆರು ಒಂದು ಅರ್ನ ಜಪ್ಪುನ ಟೈಮ್ ಜಪ್ಪೆರೆ ಬಿಡ್ಲೆ ನಿಕ್ಲಿಗೆ ಎಂಚಿನಲ್ಲ ವ್ಯವಹಾರ ಇತ್ತು ನನ್ನ ಅರ್ನ ಮಗೇನೆ ಪಾತೇನು ಮೂಜಿಲ್ಲ ಬಾಡಿಗೆಗೊಂಡು ನನ್ನ ಏರು ಒಂಜ ಎಂಡ ಪಾತೇನು ಇಚ್ಚಿನ ಮೆರ್ನ ಮಗಡ ಪಾತೇನು ಮೆರಡ ಪಾತೇರ್ನ ಗತ್ತೀಜಿ ದಯಪಣ್ಣ ಅರೇನು ಜಪ್ಪೆರೆ ಬಿಡ್ಲೆ ನಿಕುಲು ರಾತ್ರಿ ಬರೀ ಇಂಚ ಸಾನು ಕಾಲ್ ಮಂತು ಪಾತೇರ್ನ ನಿಕುಲು. ನಮಸ್ತೆ ಮಾತೆ ಇಂಚೊಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಅಮ್ಮ ಪೋಂದುಲ್ಲೇರು ಅಂಚ ಅಮ್ಮನ ಅಲ್ಪ ಲಾಸ್ಟ್ ಒಂಜಿ ವಿಸಿಟ್ ಮೆರನ ಒಂಜಿ ಉಪ್ಪಿಟ್ಟಲ್ಲ ಒಂಜಿ ಏಲಕ್ಕಿದ ಒಂಜಿ ಚಿಕ್ಕಿದಿತ್ತೇರು ಕುಲೆ ಎಂಚಿನದಿದೆ ಆರಾಮ ಇಟ್ಟು ತೆಲ್ತೊಂದುಲ್ಲೇರು ಅಂಚ ಇನಿ ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ವ್ಲಾಗ್ ಪಂಡ ಲಾಂಗ್ ಕೊನಪುಜ ವೀಡಿಯೋ ಮೇಯ್ನ್ ಬತ್ತಿಂದ ಅದಂದು ಪನ್ನಗ ಎಲ್ಲೆಯನ್ನ ಒಂಜಿ ಅಭಿಮತ ಟಿವಿಡು ಒಂಜಿ ಸಂದರ್ಶನ ಬರೋದುಂಡು. ಎಲ್ಲ ರಾತ್ರಿ ಕರೆಕ್ಟ್ ಅದು 7 ಗಂಟೆಗೆ ಐತನೇ ಒಂಜಿ ಮರುಪ್ರಸಾರ ಸಂಡೇ 2 ಗಂಟೆಗೆ ಉಂಡು. ಸೊ ಏರ್ ಮಾತ ಗೊತ್ತುಜಿ ವಿಷಯ ಗೊತ್ತುಜಿ ಅಕ್ಲೆಗೆ ಒಂಜಿ ಪನ್ನೀರೆಗಂದು ನಾನು ಬರ್ತೀನಿ ತುಲೆ ಇತ್ತೆ ಒಂಜಿ ಎಲ್ಲಿ ಒಂಜಿ ಕ್ಲಿಪ್ಪಿಂಗ್ಸ್ ತುಲೆ ನೆಟ್ ಭವಿಷ್ಯ ಹೇಳ್ತಾರೆ ಅಂತ ತುಂಬಾ ಜನ ಹೇಳ್ತಾರೆ. ಇದು ನಿಜವಾಗ್ಲೂ ಹೌದಾ? ಇದೆಲ್ಲದಕ್ಕೂ ಉತ್ತರ ಇಲ್ಲೇ ಸಿಗುತ್ತೆ. ದ ಕುಡ್ಲಾ ಫ್ಯಾಮಿಲಿ ಬ್ಲಾಗ್ ನ ದೀಪಾ ಮ್ಯಾಮನ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡುವ ಒಲ್ಪಡ್ದು ಸ್ಟಾರ್ಟ್ ಮಾಡ್ಕೊಡೋದು ನಿಂಗೆ ಗೊತ್ತಾಪುಜಿ 2019 ಇಸವಿಡ್ ಅಲ್ಪದ ಮಂಗಳದೇವಿದ ಮರ ಬುರ್ದು ಕಾರು ತುಂಡು ತುಂಡು ಮೂಜಿ ನೇಲೊಂದುಂಡು ಯಾನ್ ಹೊರಗು 0 ಆದಿತ್ತೆ 4 ಜನ ಕೆರ್ಲೆ ಒಂಜ ನೀಲೆ ಆತೆ ಮಂತಿ ಫ್ರೆಂಡ್ಸ್ ಪಂಡ ಕೊನದು ಅಡವದಿದ್ದು ತಿಂಪಾದಿನಲ್ಲ ಉಂಡು ಒಟ್ಟಿಗೆ ಎತ್ತಿನಕ್ಲು ಹೆರಾಸ್ಮೆಂಟ್ ಮಂತದ ಎಂಕ ಒಂಜಿ ಮಲ್ಲೊಂಜಿ ಅಪವಾದ ಪಾಡ್ವೇರು ಐಡ್ದಕ್ಕ ಒಂಜಿ ನರಮನಿಜ್ಜರು ಇರ್ನ ಫ್ರೆಂಡ್ಸ್ ಆವಡು ರಿಲೇಟಿವ್ಸ್ ಆವಡು ಬಾಡಿಗೆದಿಲ್ಲದಕ್ಲೆಗೆ ಒಂಜಿ ಆಸೆ ಇಲ್ಲಿಯ ಗೂಡಾಣಲ್ಲ ಮಕ್ಳು ಇಷ್ಟ. ಒಂದೇ ಒಂಜಿ ಎನ್ನ ಸಂದರ್ಶನ ಎಲ್ಲ ಬರ್ಪುಂಡು ಕೆಲವು ಎನ್ನ ಉಂದೆಟ್ಟು ಎನ್ನ ಯೂಟ್ಯೂಬ್ ಚಾನಲ್ ಪನಂದಿನ ಪುರ ಕೆಲವು ಪುರ ವಿಷಯ ಪುರ ಆ ಒಂಜಿ ಅಭಿಮತ ಟಿವಿಡಿ ಅನ್ ಪಂತೇನು. ಸೊ ಏರೆಗ್ ಮಾತ ಎನ್ನ ಬಗ್ಗೆ ತೆರಿಯರ ಕ್ಯೂರಿಯಾಸಿಟಿ ಉಂಡು ಇಂಟ್ರೆಸ್ಟ್ ಉಂಡು ಪೂರ ಎಲ್ಲ ರಾತ್ರಿಗೆ 7 ಗಂಟೆಗೆ ಒಂಜಿ ತೂಲೆ ಅಂಚನೆ ಮೆರ್ನಲ ಅನ್ನ ಬಗ್ಗೆ ಕೆಲವು ಪುರ ಪಂತೇನು ನಿಕ್ಲೆ ದಾದ ಪುರ ಉಂಡು ಕ್ಯೂರಿಯಾಸಿಟಿ ಉಂಡು ಎನ್ನ ಬಗ್ಗೆ ಅಮ್ಮನ ಬಗ್ಗೆ ಪುರ ತೆರಿಯರೆ ಅಕ್ಲು ಮಾತ ಎಲ್ಲ ಅಭಿಮತ ಟಿವಿಗೆ ಪೋಲೆ ಅಭಿಮತ ಟಿವಿದ ಯಾನ್ ಲಿಂಕ್ಲ ಎಲ್ಲ ಆಯ್ತ ಬನ್ನಗನೆ ಯಾನು ಲಿಂಕ್ಲ ಅನ್ನ ಕಮ್ಯುನಿಟಿ ಪೋಸ್ಟ್ ಎಲ್ಲ ಪಾಡ್ವೆ ಓಕೆ ಅಂಚ. ಸೊ ಬಕ್ಕೊಂಜಿಂಕ್ ಮೇಯ್ನ್ ಒಂಜಿ ಇಂಪಾರ್ಟೆಂಟ್ ಪಂಡ್ರೆಂಡು ಅವು ದಾದಂದು ಪನ್ನಗ ತುಕ ಮೇರೆ ನಾನು ಕುತ್ತ ಕೊಲೊಂದು ತಗೊಂಡಿರ್ಲಿ ತುಕ ಇಂಚ ಪತ್ತು ನಾನು ಕೈಟ್ ದಾದ ಗೊತ್ತುಂಡ ನನ್ನ ಮೇರೆಗೆ ಏರ್ಲ ಕಾಲ್ ಮನ್ಪು ನಕುಲು ಆಂಡ ಬ್ರೋಕರ್ ನಕುಲು ಕಸ್ಟಮರ್ ನಕ್ಲಿಗೆ ನಂಬರ್ ಕೊಡ್ದುಪ್ಪೇರು ನನ್ನ ಅಕುಲು ಕಾಲ್ ಮಂತನಾಂಡ ಪೊಕ್ಕಡೆ ಜಿನ್ನಲ್ಲ ಅರೆಗ ಅನ್ಟೈಮ್ಡ್ ಪುರ ಕಾಲ್ ಮಂತನಾಂಡ ಜಾಗ್ರತೆ ಏರೆ ಬ್ರೋಕರ್ ಅವಡು ದೇಗಂದು ಪನ್ನಗ ಆ ನಂಬರ್ನ ಮೆರ್ನ ಮಗೆ ಕುಡಂಜಿ ಮಗೆ ಬ್ಯಾಂಗ್ಳೂರ್ ಪುಯ್ ಹೊರ ಮುಲ್ಪಲ ಬರ್ಪೆ ಯಾನು ಕ್ಯಾಮರಾಗ ಪಾಡು ಜನಾರೇನು ಆಯ್ನ ದಯಪಣ್ಣ ಆಯ್ಗ ಕ್ಯಾಮರಾ ವೀಡಿಯೋ ಬರ್ರಿ ಇಷ್ಟೇಜಿ ಆಯ್ಲ ಹೊರ ಮೆರ್ನ ಕುಡಂಜಿ ಮಗೆಲ್ಲ ಬರ್ಪೆ ರಡ್ನೆ ಮಗೆಲ್ಲ ಬರ್ಪೆ ಗೊತ್ತಣ್ಣ ಮೆರ್ನ ಮಗಲ್ಲ ಇಲ್ಲ ಬ್ಯಾಂಗ್ಳೂರು ಮೆರ್ನ ಕಂಪ್ಲೀಟ್ ಡೀಟೇಲ್ಸ್ ಏನು ಕೊರ್ಪುಜೆ ದಯಪಣ್ಣ ಅಗತ್ಯಜಿ ಮೆರ್ನ ಕಂಪ್ಲೀಟ್ ಪರ್ಸನಲ್ ಮ್ಯಾಟರ್ ಕೊರ್ರೆ ಅಂಚದು. ಸೊ ಮೇರೆಗೆ ಏರ್ನಲ್ಲ ಕಾಲ್ ಬತ್ತನಂಡ ಆ ನಂಬರ್ನ ಆಯೆ ಫಸ್ಟ್ ಮೆರ್ನ ಮಗೆ ಸುದೀಪ್ ಮುಲ್ಪ ಇತ್ತಿನ ಆಯ್ತು ಕುಡಂಜಿ ಬ್ಯಾಂಗ್ಳೂರ್ ಇತ್ತಿನ ಮಗೆ ಎನ್ಕ್ವೈರಿ ಮಂತದ ಪೊಕ್ಕಡೆಲ್ಲ ಆಟು ಪೋಟು ಲಕ್ಕ ಕಾಲ್ ಮಂತದ ಮೇರೆಗೆ ಅನ್ಟೈಮ್ಡ್ ಮೇರೆ ರಾತ್ರಿ ಜಪ್ಪುನ ಬರ ಕಾಲ್ ಬರ್ಪುಂಗೆ ಅಂಚಪುರ ಮಂತನಾಡ ಜಾಗ್ರತೆ ಯಾನ್ ಫಸ್ಟೇ ಬಂತೆ ವಾ ಬ್ರೋಕರ್ನ ಕುಲ್ಲವಾಡು ಕಸ್ಟಮರ್ ನಕ್ಲಿಗೆ ಡೈರೆಕ್ಟ್ ಕೊರ್ದು ಮೇರೆಗೆ ಕಿರಿಕಿರಿ ಮನ್ಪುನ ಬೊಡ್ಚಿ ಯಾನ್ ಬುಡ್ಪುಜೆ ಬಕ್ಕ ಮೇರ್ನ ಮಗೆಲ್ಲ ಬುಡ್ಪುಜೆ ಯಾನ್ ಫಸ್ಟೇ ಬಂತೆ ಐಕೋಸ್ಕರ ಏರೆಗ್ಲ ತೂಲೆ ನಿಕುಲು ವ್ಯವಹಾರ ಮನ್ಪುನಾಡ ವ್ಯವಹಾರ ಲಕ್ಕನೆ ತೂಲೆ ಏರೆಗ್ಲ ಕುಡೋರಿಯಾಗ ಮೂಜಿನ ವ್ಯಕ್ತಿ ನಕ್ಲೆ ಉಪದ್ರ ಮನ್ಪುಲಕ ತೂವಚ್ಚಿ ನಿಕಲ್ನ ಒಂದು ಕೊಪ್ಪರಿಗೆ ಜಿಂಜಿ ಆಡ್ಬಣ್ಣದು ಕುಡೋರಿಯಾಗ ಒಂದು ಮನ್ಪರೆ ಉಪದ್ರ ಪುರ ಕೊರ್ರೆ ಪೋಚಿ ಯಾನು ಬಿಲ್ಕುಲ್ ಬಿಟ್ಪುಜೆ ಇಡೇ ಬತ್ತಿ ಇವಾಗ ಎನ್ನ ಜವಾಬ್ದಾರಿ ಅಲ್ಪ ಮೆರ್ನ ಮಗೆಲ್ಲ ಹೊರ ಬರ್ಪೇಡೇವಿ ಹೊರ ಎನ್ನ ಕ್ಯಾಮರಾ ಡುಪ್ಪುಜೆ ಗೊತ್ತಂಡ. ಸೊ ಏರೆಗ್ಲ ಕಾಲ್ ಮನ್ಪುನಾಡ ಫಸ್ಟ್ಗೂ ಆಕಲು ಕಾಂಡದ ಟೈಮ್ ಮೇರೆಗೆ ಫಸ್ಟ್ ಮಿಸ್ ಕಾಲ್ ಕೊರ್ನಲ್ಲ ಆ ನಂಬರ್ನು ಫಸ್ಟ್ ವೆರಿಫಿಕೇಶನ್ ಮನ್ಪುಟ್ ಮೆರ್ನ ಮಗೆ ಸುದೀಪ್ ಐಡ್ಲೊಕ್ಕ ಆ ಏನಿಕ್ಲೆ ಕಾಲ್ ಮನ್ಪೆ ಓಕೆ ಎಂಚಿನಲ್ಲ ರೆಂಟ್ದ ರಿಲೇಟೆಡ್ ಡೈರೆಕ್ಟ್ ಎನ್ನ ನಂಬರ್ ಆಲ್ರೆಡಿ ಮಾತ ವೀಡಿಯೋಲ್ಲ ಕೊಡ್ತೇನೆ ನಿಕ್ಲೆಗೆ ಅಂಚಲ ಪಾತೆರೆ ಅಗತ್ಯ ಇತ್ತು ನಾಡ ಎನ್ನ ನಂಬರ್ಗೆ ಕಾಲ್ ಹಾಕಲಿ ಕಾಲ್ ಹಾಕದು ಎಂಡ ಪೂರ ಡೀಟೇಲ್ಸ್ ತಿತ್ತು
ಬೊಕ್ಕ ಮೇರೆಗೆ ಬಲ್ಲೆ ಓಕೆ ಅರ್ಥ ಅಣ್ಣತ್ತ ಪನ್ನ ದಯಪಂಡ ಒಂದು ಮಾತೆರೆಗ್ಲತ್ತು ಕೆಲವುದ ಭಾಷೆ ಜನಿನ ಪ್ರಾಣಿಲು ಉಪ್ಪು ಅಕ್ಲಿಗೆ ಅನ್ ಪನ್ನಿ ಯಾರೇ ನನ್ನ ಮನೆ ವಿಷಯ ಇದ್ರು ನನ್ನ ಮಗನ ಹತ್ರ ಮಾತಾಡಿ, ನನ್ನ ಹತ್ರ ಮಾತ್ರ ಮಾತಾಡಬೇಡಿ. ಬಕ್ಕೊಂದು ಎಂಜಿನ ಗೊತ್ತುನಾ ಆರು ನಮಾಡ್ಲ ಎಕ್ಸಲೆಂಟ್ ಉಳ್ಳೇರು ಆರು ಎನ್ನಾಡ್ಲ ಜೋರು ಉಳ್ಳೇರು ಆಣ ಮಾತ್ರ ಕ್ಯಾಮರಾದ ಎದುರು ಪಾತಿರಜಿರು ದಯಗಂದು ಪನ್ನ ದಯ ಗೊತ್ತುನ ಯಾನು ಪನ್ಪಿನಿ ಆರು ಜಪ್ಪುನ ಟೈಮ್ ಮಾಡಿ ಪುರ ಕಾಲ್ ಬರ್ಪಿನ್ಗೆ ಒಂದು ಪುರ ಎಂಚಿನ ಅವಸ್ಥೆ ಮಕ್ಕಳನ್ನ ಉನ್ನೆ ಎನ್ನ ವೀಡಿಯೋ ನಕುಲ ತೂ ಒಂದುಳ್ಳೇರು ಏರ್ ಪುರ ಉಳ್ಳೇರು ಬ್ರೋಕರ್ ನಕಲು ಪುರ ಅಕುಲ ತೂ ಒಂದುಳ್ಳೇರು ಬ್ರೋಕರ್ ನಕ್ಲೆಗ್ಲ ಅರ್ಥವಾಡು ಆರು ಒಂದು ಅರ್ನ ಜಪ್ಪುನ ಟೈಮ್ ಮಾಡಿ ಜಪ್ಪೆರೆ ಬಿಡ್ಲೆ ನಿಕ್ಲಿಗೆ ಎಂಚಿನಲ್ಲ ವ್ಯವಹಾರ ಇತ್ತು ನನ್ನ ಅರ್ನ ಮಗೇನೆ ಪಾತೇನು ಮೂಜಿಲ್ಲ ಬಾಡಿಗೆಗುಂಡು ನನ್ನ ಏರು ಒಂಜ ಎಂಡ ಪಾತೇನು ಇಚ್ಚಿನ ಮೆರ್ನ ಮಗಡ ಪಾತೇನು ಮೆರಡ ಪಾತೇನ ಅಗತ್ಯಜಿ ದಯಪಣ್ಣ ಅರೇನು ಜಪ್ಪೆರೆ ಬಿಡ್ಲೆ ನಿಕುಲು ರಾತ್ರಿ ಬರೀ ಇಂಚ ಸಾನು ಕಾಲ್ ಮಂತ್ ಪಾತೇನ ನಿಕುಲು ಅವಳ ಅರ್ನ ನಂಬರ್ ಎನ್ನ ಯೂಟ್ಯೂಬ್ ಮುರಣಿಲ್ಲ ಪಂತೆನ್ನ ಎನ್ನ ಯೂಟ್ಯೂಬ್ ಓಲಾ ಮೆರ್ನ ನಂಬರ್ ಏರೆಗ್ಲ ಕೊಡ್ತು ಜನ ದಯಗಂದು ಪನ್ನಗ ಒಂದು ಮೇರ್ದಲ ಯಂಗ್ ಜವಾಂದಿ ಆಂಡ ಅರೆಗೆ ಒಂಜಿ ಪಾತಿರಲು ಪತ್ತಲು ಪಣ್ಣದು ಆಂಡ ಮೇರು ಐದಲ ಜೋರೇ ಉಳ್ಳೇರು ಎನ್ನಡದಲ ಜೋರು ಉಳ್ಳೇರು 6 ಮಿನಿ ನೆರ್ರ ಮಿನಿ ಸ್ಟಾರ್ಟ್ ನಡತ ಫೋನ್ ಮಂತಿನ ಎಣ್ಣೆ ದೀವೋಡು ಅಲ್ವಾ ನೀವು ಜೋರ ಅರ್ನ ನೆರಡೆ ಎಂಕು ಗೊತ್ತುಂಡು 6 ನೆರ್ರೆ ಸ್ಟಾರ್ಟ್ ಮಂತ್ ನಾನು ಬಕ್ಕ ಫೋನ್ ಮಂತಿನ ದೀವೋಡು ಆಂಡ ಯಾನ್ ಫಸ್ಟೇ ಪನ್ಪಿನ ಅರೆಗೆ ಉಪದ್ರ ಕೊರ್ರೆ ಬಲ್ಲಿ ನಿಕುಲು ಎಂಚಿನ ಇತ್ತನಲ್ಲ ಮೇರೆಗೆ ಮೇಲಿಡ್ದ ಮೇಲಿತ್ತೆ ಕಾಲ್ ಬರ್ಪಿಂಗೆ ಅದಾಗೂ ಕಾಲ್ ಬರ್ಪಿನಿ ಅವು ಮೆರ್ನ ಬಗ್ಗೆ ಗೊತ್ತಿತ್ತು ನಕ್ಲೆತ ಮುಲ್ಪದಕ್ಲೆತ ಸೊ ನಿಕುಲು ತೂವೊಂದಿತ್ತಿ ನಕ್ಲೆಗ್ಲೆ ನಿಕ್ಲೆಗೆ ಪನ್ಪಿನಿ ಒಂಜ ಮೆರ್ನ ಮಗನ ನಂಬರ್ಗೂ ಕಾಲ್ ಹಾಕ್ಲಿ ಇಜಿನಾಂಡ ಎನ್ನ ಅಲ್ಪ ನಂಬರ್ ಆಲ್ರೆಡಿ ಇನಿ ಕೊರ್ಪುಜಿ ನೆಟ್ ಆಲ್ರೆಡಿ ಕೊಡ್ತೇದ ಆ ನಂಬರ್ಗೂ ಕಾಲ್ ಹಾಕೋದು ಪಾತಿಯಲ್ಲ ನಿಕುಲು ಬಕ್ಕ ಜೆನ್ಯೂನ್ ಕಸ್ಟಮರ್ ಇತ್ತಿನ ಮಾತ್ರ ಪೊಕ್ಕಡೆ ಟೈಮ್ ಪಾಸ್ ಮುರಣಿ ಒಂಜಿ ಪೆಟ್ಟಗಾಮಿ ಪೊಂಜನ ಪಂಡೆತೆ ಅಂಡೆ ದುರ್ಸು ಪೊಂಜಿ ಒಂಜಿ ಇತ್ತನಕ ಒಂಜರ ವಾರ ಪೊಕ್ಕಡೆ ಜನ ಟೈಮ್ ಪಾಸದು ಮಕ್ಕಳು ಪೆಟ್ಟಗಾಮಿ ಲಕ ಮಂತೊಂದು ಒಂಜರ ವಾರ ಒಂದು ಆತನ ಇತ್ತೆ ನಾನು ವೆಬ್ಸೈಟ್ ಇಡ್ಲ ಪಾಡ್ದೆ ಡೈರೆಕ್ಟ್ ಬತ್ತ ನಾನು ಡೈರೆಕ್ಟ್ ಕೊಡ್ದೆ ಬಿಡ್ಪಿ ನಾನು ರಗಾಳ ಇಜ್ಜಿ ಬಕ್ಕ ಡೀಸೆಂಟ್ ಫ್ಯಾಮಿಲಿ ಬೋರ್ಡು ಪೊಕ್ಕಡೆ ಕೆಲದಕ್ಕೂ ಮೂಜಿ ಜನ ಬರ್ಪಿನಿ ಬಕ್ಕ 5 ಜನ 101 ಪೇರು ಬಕ ಅವಳು ದಾದಾಪುಣ್ ಪತ್ತುನ್ ಪಣ್ಣದು ಏರ್ಲ ತೂಪುನ ಕ್ಲುಪ್ಜರ ಆಂಡ ನನ್ನ ಎನ್ಕ್ವೈರಿಗೆ ಮೇರ್ನ ಮಗೆಲ್ಲ ಬರೋಂದುಪ್ಪಿ ನಾನು ಸುದ್ದಿ ಪಡಲ್ಲ ಪಂಡೆನು ಎನ್ಕ್ವೈರಿಗೆ ಒಂದು ಬಲ್ಲ ಪಣ್ಣದು ಯಾವುದು ಕಾಫಿಯಾ ಯಾರ ಹತ್ರ ನಾಲ್ಕು ಮಿನಿಟ್ ಅಂಚ ಐಕೋಸ್ಕರನತ ಮೇರ್ನ ಮಗೆಲ್ಲ ನನ್ನ ಬರ್ಪೆ ನನ್ನ ಮೂಜಿ ಬಾಡಿಗೆದ ಏರೆಗೂ ಕೊರ್ನಾಂಡಲ್ಲ ಐತ ಕಾಸದ ವ್ಯವಹಾರ ಪತ್ತುನ ಪೂರ A to Z ಮೇರ್ನ ಮಗೆ ಮನ್ಪಿ ಸುದೀಪ್ ಮನ್ಪಿ ಸೊ ಮೇರೇನ ಒಂದು ಮಂತದ್ದು ಮೇರು ಪ್ರಾಯದಾರು ಮೇರೆಗೆ ದಾಲ ಗೊತ್ತಾಪಜಿ ನೀನು ಚಾರು ಎಜುಕೇಟೆಡ್ ಲೇಡಿ ಇಂಜಿನಿಯರ್ ಲೇಡಿ ಗೊತ್ತಾಂಡ ನಮ್ಮದೆಲ್ಲ ಜಾಸ್ತಿ ತಿಳುವಳಿಕೆ ಅರಿಗೊಂಡು ಅಣ್ಣಾರು ಓಲು ಎಂಚಬೋಡು ಆತೆಗೆ ಮಾತ್ರ ಪಾತೆ ಎನ್ನಾಂಡೆಲ್ಲ ಪಾತ್ರೆ ಬುಟ್ಪಿಜಿರಾರು ಗೊತ್ತಾಂಡತಾ ಸೊ ಅಂಚ ಬಕ್ಕ ಅವೇ ನೀ ನೈಟ್ ಪಿದಾಡೊಂದುಲ್ಲೇರು ಮೇರು ನನ್ನ ನೆಕ್ಸ್ಟ್ ವೀಕ್ ಬರ್ಪೇರು ದಯಾಕಂದು ಪನ್ನಕ ಯಾನ್ ಅರ್ನೊಟ್ಟಿಗೆ ಮುಲ್ಪ ಕುಡ್ಲ ಬತ್ತಿ ಬಕ್ಕ ನಿಕ್ಲು ಎನ್ನೊಂದು ಪರ ಮೆರ್ನೊಟ್ಟಿಗೆ ನುಪ್ಪುನು ದಯಾಕಂದು ಪನ್ನಕ ಎಂಡನೇ ತೊಂದಿನಾರು ಅರ್ನ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ವ್ಯವಹಾರ ಯಾನೇ ತೋಡಾಪುನು ಇಲ್ಲದ ಕುಲ್ಲ ಜವಾಬ್ದಾರಿ ಎನ್ನ ಮಿತ್ತೆ ಪಾಡ್ದೇರು ಬಕ್ಕ ಅರ್ನ ಮುಲ್ಪ ಕುಡ್ಲ ಬತ್ತಿ ಬಕ್ಕ ಯಾನ್ ಅರ್ನೊಟ್ಟಿಗೆ ಉಪ್ಪೊಡೆ ದಯಾಕಂದು ಜವನೇರಣ್ಣ ಮಲ್ಲೇಜಿ ಆರು ಪ್ರಾಯದ ನಿಕ್ಲಿಗ್ಲ ಗೊತ್ತು ಎನ್ನ ಅಪ್ಪೆನ ನಿಸ್ತಾವ ನೋಡಾರೆ ಅಂತಿತ್ತೆ ಬಕ್ಕ ಎನ್ನ ಅಮ್ಮಾಡ್ದ ನೆಕ್ಸ್ಟ್ ಎನ್ನ ಅಪ್ಪೆನ ಪ್ರೀತಿ ಕೊರ್ಪಿನ ಮಂಡ ಆರೇ ಎಂಕೊಂಜಿ ಗೊತ್ತಣ್ಣ ನಿಷ್ಕಲ್ಮಶ ಪ್ರೀತಿ ಕೊರ್ಪಿರ ಆತ್ತೆಡ್ಡೆ ಪ್ರೀತಿ ಯಾನು ಇತ್ತದ ಕಾಲೋಡು ಪೂರ ಪ್ರತಿ ಒಂಜಿಲ್ಲ ಡಿಪೆಂಡ್ ಆದ ಇಂಚಿನ ಪೂರ ಎಕ್ಸ್ಪೆಕ್ಟ್ ಮಂತಿರು ಅಣ್ಣ ಮೆರ್ನ ಪ್ರೀತಿ ನಿಕುಲು ತೂದೆಪ್ಪರ ಆತು ಎಂಕ್ ಯಾನ್ ಪಂಡ ಜೀವ ಬಿಡ್ತೀರಿ ಯಾನರೆಗೆ ಜೀವ ಬಿಡ್ಪಿನೆಲ್ಲ ಜಾಸ್ತಿ ಆರು ಎಂಕ್ ಜೀವ ಬಿಡ್ಪೇರಿ ಇತ್ತೆ ನಿಕುಲು ತೂಪರತ ಯಾನ್ ಬನ್ನಾಗ ಪಾಪ ಮಂತ ದೀಪಿ ನಿತ್ತಿನೇನು ಪೂರ ತುಂಬೊಂದು ಬರ್ಪೇರಿ ಅಲ್ತದ್ದು ಇಲ್ಲೇ ಮುಟ್ಟ ಗೊತ್ತಾಂಡ ಡ್ಯಾಗ ಅರೆಗೆ ದಾನೆ ಬ್ಯಾಂಗ್ಳೂರ್ ಅಲ್ಪ ಬ್ರೋಕರ್ನಾಗ ದಿಕ್ಕುಜರ ಇಜ್ಜರ ಡ್ಯಾಗಂದು ಪನ್ನಾಗ ಎನ್ನ ಸೀದಾ ಪಾತಿರ್ನು ಬಕ್ಕ ವ್ಯವಹಾರಡು ಒವೇ ರೀತಿದ ಮೋಸ ಇಜ್ಜಿ ಗೊತ್ತಾಂಡ ಸೊ ಅರೆಗೆ ಸೀದಾ ಎತ್ತಿನಕ್ಕೆ ನಾನು ಅರಗಟ್ಟಿ ಪತ್ತೊಂದಿ ಈಜಿ ನಾನು ಅಲ್ವಾ ಇಲ್ಲದಿದ್ರೆ ನಿಮ್ಗೇನು ಬ್ಯಾಂಗ್ಳೂರಲ್ಲಿ ಬ್ರೋಕರ್ನ ಅವ್ರಿಗೆ ಏನು ಕಮ್ಮಿ ಅಲ್ವಾ ಮೆರ್ನನೆ ಊರು ಮೆರ್ನನೆ ಪುಟ್ಟು ಬಲತ್ತಿನ ಊರು ಮೇರೆಗೆ ಜಾಬ್ ಪರ್ಪಸ್ಗೆ ಬ್ಯಾಂಗ್ಳೂರ್ಗೆ ಬೋದು ಸೆಟ್ಲ್ ಆತೀನಿ ಗೊತ್ತಾಂಡ ಮುಲ್ಪನೆ ಎತ್ತಿನಾರು ಮೆರ್ನ ಇಡೀ ಫ್ಯಾಮಿಲಿ ತಗಲು ಮೂಲೆ ಕುಟ್ಲಾಡೆ ವೆಂಕಟರಮಣ ದೇವಸ್ಥಾನದಲ್ಲಿ ಕೊಲ್ಲೇರು ಮೆರ್ನ ಕಂಪ್ಲೀಟ್ ಸ್ಟೋರಿ ಪನ್ರಾಪಿಜಿ ದಯಾಗಂದು ಪನ್ನಗ ಅರ್ನ ಪರ್ಸ್ನಲ್ ಲೈಫ್ಗೆ ಏನು ಕೈ ಪಾಡುಜಿ ಅರ್ನ ಪರ್ಸ್ನಲ್ ಮ್ಯಾಟರ್ ಪಂಡ್ರಲ್ಲ ಬಲ್ಲಿ ಗೊತ್ತಾಂಡ ಸೊ ಪೂರ ಕೆಲದ ಪೆಟ್ಟುಗಾಮಿಲು ಉಳ್ಳೇರು ಅದಕ್ಕೋಸ್ಕರ ಇನ್ನೇನು ಈತೇನು ಪನ್ನೋಡಾಪುನು ದಯಪಣ್ಣ ನಿಕ್ಲಿಗೆ ಕೆಲದಕ್ಲೆ ಎನ್ನ ಫ್ಯಾನ್ಸ್ ನಕ್ಲಿಗೆ ಗೊತ್ತುಂಡು ಪಾಪ ಅಂಡ ಕೆಲವದ ಗೊತ್ತಿದ್ದು ನಾಟಕ ಅನ್ಪಿರೋದು ಅಕ್ಲೆ ಪನ್ನೋಡಾಪುನು ಅದಕ್ಕೋಸ್ಕರ ಅಂಚ ಯಾನ ಅದಕ್ಕೋಸ್ಕರ ಎನ್ನ ಪಂಡ ಎಲ್ಲದ ವೀಡಿಯೋ ಬರ್ಕೊಂಡತ ಅವೇನೊಂಜಿ ತೂಲೆ ಪಂಡದು ಪೂರ ಪಾಪ ಮೇರೆಲ್ಲ ನಾನು ಸ್ಟುಡಿಯೋಗಳು ಎತ್ತೊಂದು ಕೊಂದಿತ್ತೆ ಮಾತ್ರ ಉಲೈ ಕೊನೆ ರಾಜಿ ಪಂಡ ರಡೆ ಜನಕತ
ಅಣ್ಣ ಮೇರೆ ಯಾನ್ ಪಾತೆನ ಪೂರ ಕೆಬಿಗೆ ಇನ್ನೊಂದು ಇತ್ತೀರಿ ಪಾಪ ಎನ್ನ ಅಮ್ಮಡ್ದು ನೆಕ್ಸ್ಟ್ ಮೇರೆಂಕ್ ಅಡೇ ಮುಟ್ಟ ಬತ್ತದು ಕಣ್ಣನಿಗೆ ಬೇಲೆತ್ತನು ರಡ್ಡು ಜೋಕುಲು ಕಾಲೇಜಿಗೆ ಹೋದಿತ್ತ ಸೊ ಎನ್ನೊಟ್ಟಿಗೆ ಮೇರಿತ್ತೀರಿ ಎನ್ನ ಯಾನವೇ ಪನ್ಪಿನೊಂಡಾಯ್ತು ಎನ್ನ ಬ್ಯಾಕ್ ಬೋನ್ ಅಂಚ ಓಕೆ ಎಂಕುಲಿತ್ತೆ ನನ್ನ ಒನಸು ಪೋಂದುಲ್ಲ ತರಕಾರಿದ ಒನಸು ತುಲೆ ಎಂಕುಲಿತ್ತೆ ಸಾಯಿ ಪ್ಯಾಲೇಸ್ ಒನಸು ಬೈದ ತುಲ ಇತ್ತೆ ಕುಜಲ್ ಗುಡಿ ಏನು ಕುಜಲ್ ಗುಡ್ರೆ ಬಂದಿರಿ ಅದಕ್ಕೆ ನಿದ್ರೆ ಆಗ್ತಿದ್ರು ಇನ್ನು ಪ್ಯೂರ್ ವೆಜ್ ಅಂಚ ಮೇರ್ ಬಂದಿಲ್ಲ ಪಾತಿರು ಅನ್ನ ಓಲ್ಕೊಂಡೆಲ್ಲ ಪಾತಿರು ಅಲ್ವಾ ನನ್ನದು ಎಲ್ಲಿ ನೋಡಿದು ಮಾತನಾಡೋದು ಇರ್ತದೆ ಎನ್ನ ಓಲ್ಕೊಂಡೆಲ್ಲ ಪಾತಾರೆ ನೆನೆಕೊಂಡು ಅಂಚ ಇನ್ನು ಪ್ಯೂರ್ ವೆಜ್ ಶುಕ್ರವಾರಕ್ಕ ಎಂಕುಲೊಂಜಿ ಇಡೀ ಎಷ್ಟು 5ನೇ ವಿಸಿಟ್ ಅಲ್ಲ 5ನೇ ವಿಸಿಟ್ ಉಂದು ಸಾಯಿ ಪ್ಯಾಲೇಸಿಗೆ ಸೆಟ್ ಹಾಪುಣಿ ಎಲ್ಲ ಸೆಟ್ ಹಾಪುಣಿ ಇನ್ನೊಂದು ಸಿಂಪಲ್ ಖಾಲಿ ಪಂಡ ವೆಜ್ ಖಾಲಿ ಇವೆ ಮಧ್ಯಾಹ್ನ ಟೈಮ್ಲ ಕರೀತೀನಿ ಒನಸ್ಕ ఒక ಮೇರು ಒಂದು ಚಿಕ್ಕಿ ಬರಿಯರು ಬೊಕ್ಕ ಕಾಫಿ ಬೊಕ್ಕ ಇಂಚಿನ ಬ್ರೆಡ್ ದಂಚಿನ ಬೀದಿತ್ತೇರು ಐಕೆ ಒಂಚ ಪಾಪ ಜಾಸ್ತಿ ಉಪ್ಪು ಬಾಡ್ದಿತ್ತಾರೆ ಐಕೆ ಕೂಡ ಪಂಪಿಂಗ್ ಮೇರು ಜಾಸ್ತಿ ತಿನ್ನೊಚ್ಚಿ ಮೇರು ಪಂಪಿಂಗ್ ಜಾಸ್ತಿ ಉಪ್ಪುದ ತಿನ್ನೊಚ್ಚಿ ನಿಕ್ಕೆ ಸುರುಕೆ ಕೋಪ ಜಾಸ್ತಿ ಬರೋದು ಚೆನ್ನಾಗಿದೆಯಾ ಊಟ? ಚೆನ್ನಾಗಿದೆ ಈಗೆಂತ ಐಸ್ ಕ್ರೀಮ್ ಸರದಿಯಾ ಐಸ್ ಕ್ರೀಮ್ ತಿನ್ನೋದು ಇಲ್ಲ ಅಮ್ಮಗೂ ಗಡ್ಬಾಡು ನಾನು ಸಿಂಪಲ್ ವೆನಿಲ್ಲ ತಿಳ್ಕೊಂಡೆ ಹೆವಿ ಆಗ್ತದೆ ಮಂಜಿ ಕೊಂಚ ಒಂದು ವೆನಿಲ್ಲ ಫ್ಲೇವರ್ ಮೇರೆಗೂ ಜನ ಕಣ್ಣಲ್ಲ ಕಣ ಯಾರಲ್ಲ ಓಲು ಬತ್ತನಲ್ಲ ಗಡ್ಬಾಡು ಮೇರ್ಲ ಗಡ್ಬಾಡಿರ್ತಾರೆ ಎಷ್ಟು ಚೆನ್ನಾಗಿದೆ ಗೊತ್ತಾ ಗಡ್ಬಾಡು. ಅದರಲ್ಲಿ ಹೈಯೆಸ್ಟ್ ಇರೋದೇ ಫ್ರೂಟ್ಸ್ ಅಲ್ವಾ? ಬೇರೆ ಕಡೆ ಚೆನ್ನಾಗಿದೆ ಚೆನ್ನಾಗಿದೆ. ಗಡ್ಬಡ್ ರಾಣಿ ಅಲ್ವಾ? ಓಕೆ ಎಂಕ್ಲ ಐಸ್ ಕ್ರೀಮ್ ಕೂಡ ತಿಂದಿದ್ದಾಂಡು ವೀಡಿಯೋ ಇಡೀಗೆ ಎಂಡ್ ಮಾಡ್ಕೋದಿಲ್ಲ. ಸೊ ಏನು ಮಾತ್ರ ಏನು ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿರ್ತೀವಿ ಮಕ್ಕಳೇ ಮಾತಿರಲಿ ನಾವು ಅದೊಂದು ಇಂಜಿ ಸೊಲ್ಲು ಇಂಚಿನ ನಿಕ್ಲ ಮಾತಿದ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್. ಬಾಯ್.